Hi friends, ಇನಿ ನಮ್ಮ ಪಾಲಕ್ದ ಚಕ್ಕುಲಿ ಎಂಚ ಮಲ್ಪುನಂದು ತೂಕ ಉಂದೆಟ್ ಜೀವಗ ಎಡ್ಡೆಂತನ ಪಾಲಕ್ಲ ಉಂಡು ಬೊಕ ತಿನರೆಲ ಮಸ್ತ್ ಲಾಯ್ಕ್ ಆಪುಂಡು ಕ್ರಿಸ್ಪಿ ಆದ್ ಬಾರಿ ಶೋಕುದ ಚಕ್ಕುಲಿ ಬಲೆ ಸುಲಾಬಡು ಎಂಚ ಮಲ್ಪುನಂದು ತೂಕ ಉಂದು ಜಾಸ್ತಿ ಪೊರ್ತು ತಾಗುಜಿ ಬೇಗನೆ ಆಪುಂಡು ಅರ್ಧ ಗಂಟೆ ಯಾವು ನಿಗ್ಲಿಗ್ ಮೂಲಿಯಾನು ಮಿಕ್ಸಿ ಜಾರ್ ದೆತ್ತೊಂದೆ ಐಕ್ ಮೂಜಿ ಮಲ್ಲ ಚಮಚೊಡು ಕಡ್ಲೆದ ಒಂದು ಸಲಾಯಿ ಪಾಡ್ದೆ ಪಂಡ ತಿನ್ಪುನ ಕಡ್ಲೆದ ಸಲಾಯಿ ಬೊಕ ಒಂಜಿ ಕಿನ್ಯ ಚಮಚೊಡು ಜೀರಿಗೆ ಪಾಡ್ದೆ ಇತ್ತೆ ಉಂದೆನ್ ನಮ ಲಾಯ್ಕ್ ಮಲ್ತುದು ಇಂಚ ಪೌಡರ್ ಮಲ್ತುನ್ಗ ಫಸ್ಟ್ಗ್ ಪೌಡರ್ ನಿತ್ತೆ ಉಂದೆನ್ ಮಲ್ಲ ಒಂಜಿ ಬೌಲ್ಗ್ ಪಾಡಿಯೆ ನೆಕ್ಕಿತ್ತೆ ಒಂಜಿ ಮಲ್ಲ ಕಪ್ಪುಡು ಅರಿತ ಹಿಟ್ಟು ಪಾಡ್ಗ ಇತ್ತೆ ನೆಕ್ಕ್ ಉಪ್ಪು ಪಾಡೊಡು ಒಂಜಿ ಚಮಚ ಉಪ್ಪು ಪಾಡ್ದೆ ಯಾನ್ ಮೂಲು ಇತ್ತೆ ನಮ ಕಿನ್ಯ ಮಿಕ್ಸಿ ಜಾರ್ ದೆತ್ತೊಂದು ನೆಕ್ಕ್ ಒಂಜಿ ಕಟ್ಟು ದಾತಿಯಾನ್ ಪಾಲಕ್ ಪಾಡೊಂದುಲ್ಲೆ ಪಾಲಕ್ನ್ ಲಾಯ್ಕ್ ಜತ್ತುದು ಖಾಲಿ ಇರೆ ಮಾತ್ರ ಪಾಡೊಡು ಐತ ದಂಟು ಪಾಡ್ರೆ ಬಲ್ಲಿ ಪೊರ್ಲುಡು ದೆಕ್ಕುದು ಅಲೆ ಇಂಚ ಪೇಸ್ಟ್ ಮಲ್ತುದು ಅವೆನ್ ಇತ್ತೆ ಒಂದು ಅರಿತ ಹಿಟ್ಟಿಗ್ ಪಾಡೊಡು ನೀರು ಮೈತುದು ಕಡೆವೊಡು ಒಂತೆ ನೀರು ಮೈಪೊಡು ಇತ್ತೆ ಉಂದೆನ್ ಒಂಚೂರು ಸುರುಟು ಮಿಕ್ಸ್ ಮಲ್ತುನ್ಗ ನೆಕ್ಕಿತ್ತೆ ಯಾನ್ ಬೆಚ್ಚ ಎಣ್ಣೆ ಪಾಡೊಂದುಲ್ಲೆ ಒಂಜಿ ಮೂಜಿ ಮಲ್ಲ ಚಮಚದಾತ್ ಎಣ್ಣೆ ಬೆಚ್ಚ ಬೆಚ್ಚ ಪಾಡೊಡು ಬೆಚ್ಚ ಪಾಂಡ ಒಂದು ಚಕ್ಕುಲಿ ಕ್ರಿಸ್ಪಿ ಆದ್ ಬರ್ಪುಂಡು ಉಂದೆನಿತ್ತೆ ಫಸ್ಟ್ಗ್ ಇಂಚ ಮಿಕ್ಸ್ ಮಲ್ಪುಗ ಇತ್ತೆ ನಮ ಉಂದೆಕ್ ನೀರು ಪಾಡೊಂದು ಒಂತೆ ಒಂತೊಂತೆನೆ ನೀರು ಮೈತುದು ನಮ ಹಿಟ್ಟು ಕಲಪೊಡು ಚಪಾತಿ ಹಿಟ್ಟುದ ಹದಕ್ ಕಲಪೊಡು ಅಲೆ ಈತ್ ಗಟ್ಟಿ ಆವೊಡು ಮಸ್ತ್ ಗಟ್ಟಿಲ ಆರೆ ಬಲ್ಲಿ ತೆಳುಲ ಆರೆ ಬಲ್ಲಿ ಉಂದು ಹದಕ್ಕು ನಮ ಒಂಜಿ ಚಪಾತಿ ಹಿಟ್ಟುದ ಲೆಕ ಕಲತ್ ದೆತ್ತೊನೊಡು ಉಂದೆನ್ ದೀಪುನದಾಲ ಅಗತ್ಯ ಇಜ್ಜಿ ಕೂಡ್ಲೆ ನಮ ಚಕ್ಕುಲಿ ಮಲ್ಪರೆ ದೆತ್ತೊನೊಲಿ ಇತ್ತೆ ಮೂಲು ಯಾನ್ ಚಕ್ಕುಲಿದ ಅಂಡೆ ದೆತ್ತೊಂದೆ ನೆಕ್ಕಿತ್ತೆ ಒಂತೆ ಎಣ್ಣೆಡ್ ಇಂಚ ಎಣ್ಣೆ ತೇತೊನೊಡು ಇಂಚ ಗ್ರೀಸ್ ಮಲ್ಪೊಡು ಫಸ್ಟ್ಗ್ ನೆಕ್ಕಿತ್ತೆ ಯಾನ್ ಚಕ್ಕುಲಿದ ಅಂಡೆಗ್ ಒಂದು ಹಿಟ್ಟುನು ಪಾಡುವೆ ಇಂಚ ಒತ್ತುದು ಪಾಡೊಡು ಹಿಟ್ಟುನು ಏತ್ ಆಪುಂಡು ಆತ್ ದಿಂಜಾವೊಡು ಇತ್ತೆ ಉಂದೆನ್ ಟೈಟ್ ಮಲ್ತುದು ಬಾಯಿ ಮುಚ್ಚಿಗ ಇತ್ತೆ ನಮ ಮೂಲು ಚಕ್ಕುಲಿ ಮಲ್ಪರೆ ಸುರು ಮಲ್ಪುಗ ತೂಲೆ ನಿಕ್ಲೆಗ್ ಏತ್ ಮಲ್ಲ ಬೋಡುಂದು ತೂದು ಮಲ್ಪೊಲಿ ಮಲ್ಲಲ ಮಲ್ಪೊಲಿ ಕಿನ್ನಿ ಕಿನ್ನಿ ಚಕ್ಕುಲಿಲ ಮಲ್ಪೊಲಿ ಬೋಡುಂಡ ಉರುಂಟು ಮಲ್ಪರೆ ಇಜ್ಜಿಡ ಇಂಚ ಉದ್ದ ಉದ್ದ ಚಕ್ಕುಲಿಲ ಮಲ್ಪೊಲಿ ತುಂಡು ತುಂಡು ಚಕ್ಕುಲಿ ನಿಕ್ಲೆಗ್ ಬೋಡಾಯಿನ ಆಕಾರ ನಿಕುಲು ಚೂಸ್ ಮಲ್ಪೊಲಿ ತೂಲೆ ಯಾನ್ ಮೂಲು ಒಂಜಿ ಐನಾಜಿ ಮಲ್ತ್ ದೀವೊಂದೆ ಮೂಲು ಎಣ್ಣೆ ಬೆಚ್ಚಾರೆ ದೀತಾನು ಮೀಡಿಯಂ ಬೆಚ್ಚ ಇಪ್ಪೊಡು ಎಣ್ಣೆ ನೆಕ್ಕಿತ್ತೆ ನಮ ಒಂಜೊಂಜಿ ಚಕ್ಕುಲಿನ ಪಾಡ್ಗ ಮಸ್ತುಲ ಪಾಡ್ರೆ ಬಲ್ಲಿ ಒರಾನೆ ಅವು ಚಕ್ಕುಲಿದ ಆಕಾರನೆ ಚೇಂಜ್ ಆಪುಂಡು ಐಟ್ ಜಾಗ ಇಜ್ಜಿಡ ಅಂಚಾದ್ ಏತ್ ಆಪುಂಡು ಆತೆ ಪಾಡೊಡು ಯಾನ್ ಮೂಲು ನಾಲ್ ಚಕ್ಕುಲಿ ಪಾಡಿಯ ಸುರುಟು ಇತ್ತೆ ಉಂದೆನ್ ನಮ ಲಾಯ್ಕ್ಡ್ ಫ್ರೈ ಮಲ್ಪುಗ ಕರಂಟಾರೆ ಬಲ್ಲಿ ಐತ ಕಲರ್ ಚೇಂಜ್ ಆಪುಂಡು ಉಂದು ಪಚ್ಚೆನೆ ದೀವೊಡು ಲಾಯ್ಕ್ ಆಪುಂಡು ಇತ್ತೆ ಉಂದು ಕಾಯ್ದುಂಡು ಪಾಲಕ್ದ ಚಕ್ಕುಲಿ ದೆಪ್ಪುಗ ನಮ ಎಣ್ಣೆಡ್ದ್ ತೂಲೆ ಚಕ್ಕುಲಿ ರೆಡಿ ಆತುಂಡು ಫ್ರೆಂಡ್ಸ್ ಮಲ್ತು ತೂಲೆ ಮಸ್ತ್ ಸುಲಭ ಒಂದು ಮಲ್ಪರೆ ಎನ್ನ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ thank you so much.